ಹಾಯ್ ಹಲೋ ನಮಸ್ತೆ ಮಾತಿರಗ್ಲ ಪನೊಂದು ವೆಲ್ಕಮ್ ಬ್ಯಾಕ್ ಟು ನಮ್ಮ ಜನ ಯೂಟ್ಯೂಬ್ ಚಾನಲ್ ಯಾನಿ ಇನಿ ಅನಂತಾಡಿದ ಫೇಮಸ್ ಒಂಜಿ ಕಲಿತ ವ್ಯಾಪಾರ ಮನ್ಪುನಂಚಿನ ಶೀನಪ್ಪಣ್ಣನ ಗಡಂಗದಂಚೆ ಬಿದ್ದಾವೆ. ಎಸ್ ಮುಲ್ತುವಲಿ ಚಿಕನ್ದ ಕಜಿಪುಲ ಉಂಡು ನಮಕ್ ಕಲಿತೊಟ್ಟಿಗೆ ತಿನ್ಪುಂಡ ಅಂಚನೆ ಪೋರ್ಕ್ದ ಕಜಿಪುಲ ಉಂಡು ಅವು ಮೀನು ಬೋಡಿನ ದೇಕೊಂಡು ಅನಂತಾಡಿದ ಫೇಮಸ್ ಕಲಿತ ಗಡಂಗ್ ಸೀನಪ್ಪಣ್ಣ ಒಳ್ಳೆರ ಮಟ್ಟಿಗೆ. ನಮಸ್ತೆ ಸೀನಪ್ಪಣ್ಣ. ನಮಸ್ತೆ. ಸಾಧಾರಣ 8 ವರ್ಷದ ಇಂಚಿ ನಮ್ಮ ಮೂರು ಕಲಿತ ಅಂಗಡಿ ಉಂಡಿರ್ನ 25 ವರ್ಷ ಉಂಡು. 1999 ಅಂತಾರ ಅದೇ ಸಾಧಾರಣ ಒಂಜಿ ದಿನಟ್ ಏತ್ ಖಾಲಿ ಮೂಲ ಖಾಲಿ ಆಪನಿರ್ನ ಜಾಸ್ತಿ ಸೀಸನ್ ಇಪ್ಪನಾಗ ಜಾಸ್ತಿ ಅಂದ ಐತರ ಪೂರ ಖಾಲಿ ಆಪನ ಅದೇ ಬೇಗ ಖಾಲಿ ಆಪನ ಮತ್ತೆ ನಮ್ಮ ತುಳುನಾಡು ದೈವಾರಾಧನೆ ಮನ್ಪುನ ಉಂಡು ಐಕ್ ಕಲಿ ಕೆಲವು ಸಂಪ್ರದಾಯ ಯೂಸ್ ಮನ್ಪೇರು ಉಪಯೋಗ ಮನ್ಪೇರು ಕಲಿ ಬೋಡಿತ್ತಂದ ಅಗೆಲಿಗ್ ಕೋಲಾಗ ಕಲಿ ಬೋಡಿತ್ತಂದ ಇದನ್ನ ನಂಬರ್ ಮಿನಿ ತಿಕ್ಕುವ ಆ ನಂಬರ್ ಕಾಲ್ ಮಂತಂಡ ಕಲಿ ಕೊರ್ಪಾರ ಅದೇ ದುಂಬೆ ಪನೋಡಿ ಒಂಜಿ ದಿನ ದುಂಬು ಪಂಡ ಆಪುಂಡತೆ ಕಲಿ ಪರ್ಪುನ ಜನ ಕ್ರೀಡೆ ಬರ್ಪಿರ ದಾದ ಪೂರ ಕಜಿಪುದ ವ್ಯವಸ್ಥೆ ಉಂಡು ಮೂಲ ಚಿಕನ್ ಪೋರ್ಕ್ ಬೊಕ್ಕ ತಿಂಡಿ ತಿಂಡಿ ಚಕ್ಕುಲಿ ಸ್ವಲ್ಪ ಎತ್ತು ಗಂಟೆಗೆ ಓಪನ್ ಮನ್ಪೋರ್ ಪತ್ತೆ ಕಾಲ ಬೈಯಾಗ 7:30 ಐತರ ಪಂಡ್ರೆ ಅಬ್ಜಿ ಬೇಗ ಮುಗಿನ ನಂಬರ್ ಒಂಜಿ ಮಲ್ಲೆ 9008575554 ದುಮ್ಮು ಮಿನಿ ಖಾಲಿ ಬಿಡ್ತೀನಿ ಇದಕ್ಕೆ ಕಾಲ್ ಕಾಂಟ್ಯಾಕ್ಟ್ ನಂಬರ್ ಕಾಲ್ ಅಂತ ಸರಿ ಬಲ್ಪು ಬತ್ತನ ಕಡೆ ದೆತ್ತಿಡು ದೈವಡೆ ಓಡಪ್ಪ ದೈವಲೆಗ್ ಬೋಡನ ಒಂಜಿ ದಿನ ದುಂಬೆ ಕಾಲ್ ಮಂತ್ ಬಲ್ಪು ಬೇಗ ದೆತ್ತಿಪ್ಪ ಹತ್ತಿನ ಕಡೆ ದೆತ್ತಿಡು. ಸರಿ ಸರಿ ಸಲ್ಮೇಲು ಧನ್ಯವಾದ ರೀ. ಓಕೆ ಬಾಯ್. ಎಸ್ ಇನಿ ನಮ್ಮೊಟ್ಟಿಗೆ ನಮ್ಮ ದರ್ಬೆದ ರಕ್ಷಿತನ್ನ ಬೊಕ್ಕ ನಮ್ಮ ಫ್ರೆಂಡ್ ಉಳ್ಳೇರು ಎಂಚಾಪುಂಡು ರಕ್ಷಿತನ್ನ ಬಾರಿ ಖುಷಿ ಆಪುಂಡು ಪುತ್ತೂರು ಹಿಡಿದು ಇಡ ಬತ್ತ ಸಾಧಾರಣ 25 ವರ್ಷ ದುಂಬಿಡ್ದೆ ನಮ್ಮ ಸೀನಪ್ಪಣ್ಣೆ ಮಂತೊಂದುಲ್ಲೇರು ಬಾಬನ್ ಕಟ್ಟೇಡು ಫ್ರೆಶ್ ತಾರಿದ ಕಲಿಕೆ ಓಡೋದೇ ಇಡ ಬರ್ಪಮ್ಮ ಜಾಸ್ತಿ ನಾನು ನನ್ನ ಫ್ರೆಂಡ್ ಜೀವನ ಉಳ್ಳೇರು ಮಟ್ಟಿಗೆ ಹಾಯ್ ಅಂಚ ಮುಲ್ಪದೊಂಜಿ ತಾರಿದ ಕಲಿ ಟೇಸ್ಟೇ ಬೇಯುತ್ತೆ ಫ್ರೆಶ್ ಕಲಿಲ್ಲ ಅದಕ್ಕೆ ತಕ್ಕ ನಮಗೆ ಕಲಿಕೆ ಕಾಂಬಿನೇಷನ್ ಇತ್ತು ನಂಚನ ಪೋರ್ಕ್ ಕಜಿಪುಲ ಅಂಡ್ ಚಿಕನ್ ಕಜಿಪುಲ ಮಂತ್ ಕೊರ್ಪೇರು ಅಂಚೆ ನಮ್ಮ ನಾಟಿ ಸ್ಟೈಲ್ ನಮ್ಮ ಕೋರಿಲ ಮಂತ್ ಕೊರ್ಪೇರು ಅಂಚೆ ನಮಗೆ ಫ್ರೆಶ್ ನಮ್ಮ ಪ್ಯೂರ್ ಕಲಿ ತಿಕ್ಕನ ಖುಷಿ ಆಗುಂಡದ ಪುತ್ತೂರು ಇಡೇ ಮುಂಡ ಫ್ರೆಶ್ ಕಲಿ ತಿಕ್ಕೊಂಡು ಮಾಡ್ರಿ ಫ್ರೆಶ್ ಕಲಿ ತಾರಿದ ಕಲಿ ತಿಕ್ಕೊಂಡು ಒಂದು ಅವ ಟೇಸ್ಟ್ ಸೂಪರ್ ಒಂದಿಲ್ಲ ಸಾಧಾರಣ 6 ತುಂಬ ಇಲ್ಲೇ ಪೋಣ ಪರಿಚಯ ಇತ್ತು ಅದು ನಮಗೆ ನಮ್ಮ ಇಲ್ಲೇ ಪೋಣಾಗ ಥ್ಯಾಂಕ್ಸ್ ರೀ ಮಸ್ತ್. ಓಕೆ.